ತಿಮ್ಮಪ್ಪನ ತೂಪುನ ಎಂಕ್ಲಿಗೆ ಬಾರಿ ಖುಷಿ ಒಂಜಿ ತೆಲಿಕೆ ಮೋನೆ ಒಂಜಿ ಕೊಂಡಟ ಎಂಕ್ಲು ತುಂಬ ಎಲ್ಲಿ ಒಪ್ಪುನಾಗ ಈ ಅಮುಲ್ದ ಡಬ್ಬಿಡ್ ಒಂಜಿ ಬಾಲೆತು ಅಂತ ಅವು ಬತ್ತಲ್ಲ ಅವು ಏನತ್ತು ನೋಡೊಂದು ಜೀರ್ಣ ಖಾಲಿ ವಾಯ್ಸ್ ಕೆಂಡ ಗೊತ್ತಮ್ಮ ನೋ ಬತ್ತೇನು ಬತ್ತನಿ ಜನ ಲಗಾಡ್ದೆಪ್ಪಾರೆ ಸಂಸಾರ ಲಗಾಡ್ದೆಪ್ಪಾರೆ ಕ್ಯಾರೆಕ್ಟರ್ ನಾಟಕಡು ನಾಟಕಡವೇ ಗ್ಯಾಂಗ್ ಹಿಂಗ್ ಎತ್ತನೇ ಭಯಂಕರ ಕೋಪಿಷ್ಟ ಪಾತೆರ ಸುರುಪುದು ಹಾಕೊಂತನೇ ಅವೇನು ಪೂರ ಉಂತಾಯಿನಿ ಎನ್ನ ಗುರುಕುಲು ಕಪಿಗಾಡ್ ಸರ್ ಇತ್ತೇನೆ ಈತ್ ಪೊರ್ಲು ಅಪ್ಪಗ ಏತ್ ಪೊರ್ಲು ಪಾರು ಏತು ಜನ ಪಲ್ಲೆ ಅವೇತ್ತೆ ಇದು ಬರ್ಪುಣೆ ಅಡಿಗೆ ಸ್ವೀಟ್ ಸ್ವೀಟ್ ಇಷ್ಟ ಇರಿಗೆ ಇತ್ತ ನಿಜವಾದ ಪನ್ನೀರ್ ಬೋಣದಂಡ ಜಿಲೇಬಿ ಇಷ್ಟ ಹೌದಾ ಇಷ್ಟ ಕಂಡ ನಮಗೆಲ್ಲ ಮೈಂಡ್ ಫ್ರೀ ಆಪಣೆ ಇಂಚ ಪುರ ಪಾತ್ರ ತೆಲ್ ತುಮುಲ್ ಬಾಯಿ ಬೇನೆ ಒಂದು ಅಂದ ಸತ್ಯ ಹೌದಂತ ಪಿರೋಡ್ ಪಾತ್ರ ಸಾರ ಪಾತ್ರ ಎಂಜಾಯ್ ಮನ್ ಬಂದಾಗಲು ಜಾಲಿ ಮನ್ ಬಂದಾಗಲು ಏರುಲೇರಿ ಭೂಮಿ ಅದೇ ಹೆಂಗೆ ಟೂ ವೀಲರ್ ಪಂಚಾಯತ್ ಗೊತ್ತಾಗ ಇರ್ನಂಚಿನ ಕಾರ್ಡ್ ಬುಕ್ This program is brought to you by ಕರ್ನಾಟಕ ಬ್ಯಾಂಕ್, ನಿಮ್ಮ ಕುಟುಂಬದ ಬ್ಯಾಂಕ್, ಭಾರತದಾದ್ಯಂತ.